like banji korreji anetta ladai oh sarendu ratundu te tupun lagi mereka hello yang tinare undu yang kecil ala pondu Ala lo attack tiger attack tiger attack purpurane sikinar wow what a fight what a fight anda ala muchon batu tinonundu tina ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನ ನಮಸ್ಕಾರ ಇತ್ತೇ ಬರೋದುಂಡು ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ರಡ್ಡು ಜನ ಏರ್ಪಂಡ ಖುಷಿ ಬೊಕ್ಕ ನಾನೊಂಜಿ ಪುಚ್ಚೆ ಎಂಕಲ್ನ ಇಲ್ಲದ ಕಾಡೆದ ಫೈಟ್ ಉಂದು ನಾನೆಲ್ಲ ಜಾಸ್ತಿಯೇ ಫೈಟ್ ಮಲ್ತೊಂದಿತ್ತೇರಿ ನಾನೊಂದು ಚೂರು ಮಾತ್ರ ಕ್ಯಾಪ್ಚರ್ ಮಲ್ತೆ ಕೆಲವೊಂಜಿ ಸ್ಟಾರ್ಟಿಂಗ್ ದ ಮಸ್ತ್ ಫನ್ನಿ ಆದಿತ್ತಂಡು ಹೆಂಗೆ ಗೊತ್ತುಜಿ ನಿಕಲೆಗೆ ಮೊಕಲ್ನ ರಡ್ಡು ಜನತ ಕೆಲವೊಂಜಿ ವೀಡಿಯೋಸ್ ಪಾಡುವೆ ಮಲ್ಲ ಜನಕ್ಕಲ್ನ ವೀಡಿಯೋಸ್ ನಿಕಲೆಗೆ ಇಷ್ಟ ಆಪುಂಡ ಇಜ್ಜಾಂದು ಬಟ್ ಶೇರ್ ಅಂತೂ ಮಲ್ತೊಂದುಲ್ಲೆ ಖುಷಿ ಆವೊಂದುಂಡ ಇಜ್ಜಾಂದು ಕಮೆಂಟ್ ಮಲ್ತದ್ದು ಪನ್ಲೆ ಇತ್ತೆ ಸದ್ಯಗೊಂದು ಕಾಂಡೆದ ಗಡಿ ಬಿಡಿ ದಾದ ಅನ್ಪಂಡ ಯಾನು ಮೇರೊಂಜಿ ಮಲ್ಲ ಏಪಲ ಕೆಲವರ ಮನಸಾನಾಗ ಏಪಲ ಆತು ಜಾಸ್ತಿ ಅಂಕುಲ್ ಶಾಪಿಂಗ್ ಪೋನಾಗ ಡಿ ಮಾರ್ಟ್ ಸ್ಪಾರು ಅವಲು ಮೂಲು ಪೂರ ಲಿಕ್ವಿಡ್ ಡಿಟರ್ಜೆಂಟ್ ಕನಪ ಪಂಡ ಲಿಕ್ವಿಡ್ ಭಾಜನ ದೆಕ್ಕುನ ಕನಪ ಬಟ್ ಕೆಲವರ ಮೇರು ಆಫೀಸ್ ದಲ್ಪ ಏರೋ ಒಂಜಿ ಮಾರೋನ್ ಬರ್ಪೇರಂದು ಮಲ್ಲ ಕುಂಟು ದೆಕ್ಕುನಲ ಒಂಜಿ ಲಿಕ್ವಿಡ್ ಡಿಟರ್ಜೆಂಟ್ ಬೊಕ್ಕ ಉಂದುಲ ಒಂಜಿ ಪತೊಂದು ಬರ್ಪೇರು ಭಾಜನ ದೆಕ್ಕುನಲ ಲಿಕ್ವಿಡ್ ಅವೇನು ನಾನು ಚೂರು ಎಲ್ಲೇಕ್ ಮೈತತ್ ಭಾಜನ ದೆಕ್ಕುನು ಅಂಚ ಅವೇನು ಪೂರ ಖಾಲಿ ಆದಿತ್ತನ ಐಗೋಸ್ಕರ ಐತೆ ಮೈತೆ ಬೊಕ್ಕ ಎಲ್ಲೇಕ್ ಮೈತೀನಿ ಬೊಕ್ಕ ಸುಮಾರು ಭಾಜನ ಉಂಡು ದಾದಾ ಅಂದಿಜ್ಜಿ ಮಸ್ತ್ ಭಾಜನ ಉಂಡು ಸಿಂಕಡ್ ಬೊಕ್ಕ ಕಜುಪು ಆ್ಯಕ್ಚುಲಿ ಒರಿದುಂಡು ಕೋಡೆದ ಪೀರೆದ ಕಜುಪು ಉಂಡು ಕೋಡೆ ಮಲ್ತಿದಿನ ಪದ್ಪೆ ಸೊಪ್ಪುದ ಪಲ್ಯಲ ಉಂಡು ಅವ್ರ ಅಡ್ಡಲ ಅಂಚನೆ ಉಂಡು ಪೀರೆದ ಕಜುಪು ಅಂತೂ ಯೂಸೇ ಆತಜ್ಜಿ ತಾಯ್ಪಣ ಕೋಡೆ ಮಮ್ಮಿ ಚಿತ್ರಾನ್ನ ಮಲ್ತದಿತ್ತೇರು ಚಿತ್ರಾನ್ನ ಪಂಡ ಕೇತ್ ಇಷ್ಟ ನಿಕಲೆ ಗೊತ್ತುಂಡು ಯಾಲ ತನಿಷ್ಲ ಅವೇನೇ ತಿಂಡ ಬೊಕ್ಕ ಮೇರ್ ಚಿತ್ರಾನ್ನ ತಿನ್ಪುಜೆರೆ ಬಟ್ ರಾತ್ರಿ ಬನ್ನಾಗ ಮೇರ್ ರಾಗಿ ರೊಟ್ಟಿ ಅವು ಮಾತ ಕನದಿತ್ತೇರು ಇನಿ ರಾಗಿದ ಪುಡಿ ಕನದೇರು ಕೋಡೆ ಬನ್ನಾಗ ಇನಿ ಯಾನ್ ಮೋಸ್ಟ್ಲಿ ರಾಗಿ ದೋಸೆ ಮಲ್ಪುವೆ ರಾತ್ರಿಗೂ ಇಂಕ್ ರೊಟ್ಟಿ ಮಲ್ಪರೆ ಗೊತ್ತುಜಿ ಬೊಕ್ಕ ಮುದ್ದೆ ಪೂರ ಪಣ್ಣ ಅರೆಗ್ ಮಸ್ತ್ ಇಷ್ಟ ಬಟ್ ಹಿಂಗೆ ಮುದ್ದೆಲ್ಲ ಮಲ್ಪರೆ ಗೊತ್ತುಜಿ ಮುದ್ದೆಗೆ ಎನರ್ಜಿಲ ಬೋಡತ್ತೆ ಆಯ್ಕೊಂಜಿ ಚೂರು ಅವೇನು ತಿರ್ಗಾದು ಮಲ್ಪುನು ಎಂಕ್ ತೋಜುಂಡು ಆತ ಎನರ್ಜಿ ಇಜ್ಜಿ ರೈಟ್ ಹ್ಯಾಂಡೆಡ್ ಬಲನೇ ಇಜ್ಜಿ ಸತ್ಯ ಪನೋಡು ಪಂಡ ಅವು ಅಪಾಗ ಅವರ ಒಂಜಿ ಯಾನ ಲಾಸ್ಟ್ ವೀಡಿಯೋ ಏಪನ ಅವರ ಶೇರ್ ಮಲ್ತದಿತ್ತೆ ಎಂಕೊಂಜಿ ಆಕ್ಸಿಡೆಂಟ್ ಆದಿತ್ತು ಅಪಾಗ ಏನ ರೈಟ್ ಹ್ಯಾಂಡ್ ದ ಬೋನ್ ಉಂಡತ್ತೆ ಅವು ಯಾನು ಹೊರ ಶೇರ್ ಮಲ್ತದೆ ಅವು ಫ್ರ್ಯಾಕ್ಚರ್ ಆದಿತ್ತಂಡು ಅಪ್ಪಾಗ ಅವು ಸರಿ ಕುಲ್ಲಾರೆಲ್ಲ ಬುರ್ತುಜಿ ಯಾನು ಡಾಕ್ಟರ್ಗೆ ಆ ರೇತ್ ಟ್ರೈ ಮಲ್ತಿಂಡಲ್ಲ ಯಾನ್ ತುಲ್ಲರೊಂದಿತ್ತೆ ಕಲ್ಕೊಂದಿತ್ತೆ ಬೇನೆ ಆಪುಂಡತ್ತೆ ಅವು ಸೆಟ್ ಮಂತದ್ದು ಕುಲ್ಲಾನಾಗ ಅವು POP ಪೂರ ಪಾಡ್ನಾಗ ಅಂಚ ಅದು ಆಯ್ತಾ ಬೇಲೆ ಸರಿ ಅಂತಜಿ ಗೊತ್ತುಂಡೆ ಅಂಚ ಆಯ್ತು ಎಂಕು ತಿರ್ಗಾರೆ ಸತ್ಯ ಕಷ್ಟ ಆಪುಂಡ ಈಗೋಸ್ಕರ ರಾಗಿ ಮುದ್ದೆ ಮಾಡುವಂತಹ ಯಾವುದೇ ಪ್ಲ್ಯಾನ್ ಇಲ್ಲ ಅಂದೆ ಪನೋಲಿ ಬಟ್ ರೊಟ್ಟಿ ಟ್ರೈ ಮಲ್ಪೊಲಿ ಏ ಪಾಂಡಲ ಯೂಟ್ಯೂಬ್ ಮಿನಿತೋದು ದೋಸೆ ಮಾತ್ರ ಗೊತ್ತುಂಡು ಅಮ್ಮ ದೋಸೆ ಮಲ್ತೊಂದಿತ್ತೇರು ಅಮ್ಮ ರೊಟ್ಟಿಲ ಮಲ್ತೊಂದಿತ್ತೇರು ಮುದ್ದೆಲ್ಲ ಮಲ್ತೊಂದಿತ್ತೇರು ಅಫ್ಕೋರ್ಸ್ ಅಮ್ಮಗ್ ಮಾತ ಗೊತ್ತಿತ್ತು ಅಟ್ಟಿಲು ಎಂಕೆ ದಾಲ ಗೊತ್ತುಜಿ ಆರ್ ಕಲ್ಪದಲ್ಲಿ ಪಂಡ ಆರೆ ಕಲ್ಪಾರ ಇಂಟ್ರೆಸ್ಟ್ ಇತ್ತಿನ ಕೇಂದಂಡ ಪಂಡು ಕೊಡ್ತುವೇರು ಬಟ್ ಅಪಾಗ ಎಂಕ್ ಮದ್ಮೆ ಆಯ್ನ ಸುರುಕು ಅಪುರ ಕಲ್ಪುನ ಇಂಟ್ರೆಸ್ಟ್ ಇತ್ತುಜಿ ಬೊಕ್ಕ ಇತ್ತೆ ಎಂಕ್ ಇಂಟ್ರೆಸ್ಟ್ ಉಂಡು ಬಟ್ ಆರೆ ಇಜ್ಜೇರು ಆರೆಡ ಕ್ಲೀನ್ಲಿ ನೀಟ್ ಅದು ಎಕ್ಸ್ಪ್ಲೇನ್ ಮಲ್ಪೇರು ಕಲ್ತದಲ್ಲಿ ಎಡ್ಡೆ ಅಟಿಲ್ ಮಲ್ತೊಂದಿತ್ತೇರು ಬಟ್ ದಾದ ಪ್ರಯೋಜನ ಇತ್ತೆಂಗ್ ಮನಸ್ಸಂಡ ಆರು ಉಪ್ಪೊಡತ್ತೆ ಆರು ಇಜ್ಜೇರು ಆರು ಅರ್ಜೆಂಟ್ ಪೋತಿನ ಅವೇ ದೇವೇರ್ ನಾಡೆ ಓಕೆ ಎನಿವೇಸ್ ಇತ್ತೆ ಭಾಜನ ದೆಕ್ಕರೆ ಸ್ಟಾರ್ಟ್ ಮಲ್ತದೆ
ಬೊಕ್ಕ ಹಿಂಗೆ ಕಮೆಂಟ್ ಮಲ್ತಿದ್ ಪನ್ಲೆ ಇತ್ತೆ ದಾಯೆ ನಿಕುಲು ಪ್ರೊಸೆಷನ್ದ ವಿಡಿಯೋ ಬೊಕ್ಕ ಗಣಪತಿನ ಪೂರ ಕೃಷ್ಣ ಜನ್ಮಾಷ್ಟಮಿದ ಪಗ ಪಾಡ್ದಿನ ವೀಡಿಯೋಸ್ ಪೂರ ನಿಕಲ್ ಹಿಂಗೆ ಮಸ್ತ್ ಇಷ್ಟ ಆತನಿ ಏತು ಶೋಕ್ ಶೇರ್ ಮಲ್ತಿದ್ದಾರೆ ಇಂಥ ಇಂಚ ಡೈಲಿ ವ್ಲಾಗ್ಸ್ ಮಲ್ತನ ನಿಕುಲ್ ದಾಯೆ ಸರಿ ತುಪ್ಪುಜರು ಡೈಲಿ ವ್ಲಾಗ್ಸ್ ಇಂಟ್ರೆಸ್ಟ್ ಇಜ್ಜಿನ ಹಿಂಗೆ ಕಮೆಂಟ್ ಮಲ್ತಿದ್ ಪನ್ಲೆ ಯಾನು ಸ್ಟಾಪ್ ಮಲ್ಪೆ ಇಂಚಿನೇ ಪಿದಾಯಿ ಪೋಪುನೇ ಪಾಡುವೆ ದಾದ ಅಂತ ಕಮೆಂಟ್ ಮಲ್ತಿದ್ ಪನ್ಲೆ ಅವೇ ಹಾಯ್ ತೂಯರ ಏದು ಕತ್ತಲೆ ಉಂಡೇನ ಬೇಲೆ ಆಯ್ತು ಜಿ ಕಿಚನ್ ಉಂಡು ನನ್ನಲ್ಲ ಬೇಲೆ ಉಂಡು ಫುಲ್ ಮುಗ್ಗಲಾತನಿನಿ ಇನಿ ಬರ್ಸನೇನಾ ಒಂದು ಇಡೀ ದಿನ ಕುಂಟು ಪೂರ ನುಂಗರೆ ಪಾಡ್ರೆ ನಾನು ಖುಷಿನ್ ತೂವರೆ ಬರ್ತೀನಿ ಖುಷಿನ್ ಕಟ್ಟು ಪಾಡ್ದೆ ನಾನು ತೋಜುವೇನ ಖುಷಿನ್ ಕಟ್ಟು ಪಾಡ್ದೆ ಆ್ಯಕ್ಚುಲಿ ಇನಿ ಅಲ್ಪನೆ ಕಟ್ಟು ಪಾಡ್ದೆ ಸಿಟ್ ಔಟ್ದ ತಿರ್ತು ಉಂಡು ಜೈದನ್ ಕಾರ್ಪೆಟ್ ಮಾತಾ ಪಾಡ್ದೆ ಉಂಡತೆ ಕೋಡೆ ಹಿಡ್ದಿಂಚು ಅಂತೆ ಬರ್ಸ ಉಂಡು ರಾತ್ರಿ ಎಲ್ಲ ಬರ್ಸ ಇತ್ತು ಪೋದು ಚಂಡಿ ಹಾಪುನು ಗೇಟ್ ದಲ್ಪನೆ ಎಂಕಬೆ ಲೈಕ್ ಇನಿ ಫುಲ್ ಡೇ ಬುಡ್ರೆ ಇಜ್ಜಿ ಇನಿ ಬರ್ಸ ಉಂತು ನಾ ಕಾರ್ಯಕ್ರಮದ ಇಜ್ಜಿ ಫುಲ್ ಕಾಂಡಿಡ್ದಿಂಚಿ ಮುಗಾಲೇ ಉಂಡು ಕುಂಟು ಮಾತ್ರ ನುಂಗುದಿಜ್ಜಿಗೆ ಫೈನಲಿ ಅದು ಮಾತ ಒಂಜಿ ರೂಮುಡು ನೆಲಕ್ಕೆ ಪೂರ ಪಾಡ್ದು ಫ್ಯಾನ್ ಆನ್ ಮಂತು ಬಿಡ್ಪೆ ಅವು ನುಂಗುಡು ಎಲ್ಲದಲ್ಲ ಬಯ್ಯಡೆ ನುಂಗುಡು ಫ್ಯಾನ್ ಆನ್ ಮಂತುಂಡ ಅಂಚ ಕತೆ ಖುಷಿನ್ ತೂವರೆ ಬತ್ತಿನ ದಾದ ಮಲ್ತೊಂಡು ನಂದು ಜೈದುಪ್ಪು ತೊಚ್ಪ ವ್ಯಾನಿಕಲಿಗೆ ಅಲೆ ಮೂಲು ಜೈದನ್ ನೀರು ಪೂರ ದೀತೆ ನಾನು ತೂವರೆ ಬತ್ತೀನಿ ನಾನು ಆ್ಯಕ್ಚುಲಿ ದೀತೆ ಇಟ್ಟಿದ್ದೀನಿ ಮಳೆಯ ವಾತಾವರಣ ಮಂಗಳೂರಿನಲ್ಲಿ ಬಕಿಲ್ ಪಾಡ್ಗ ನಮ್ಮ ತುಲೆ ಲೈಟ್ ಮಾತಾ ಪಾಡ್ದೆ ಆನುಡಿ ಉಂಡು ಬಾಜನ ನನ್ನಲ್ಲ ದೆಕ್ಕದ ಆತುಜಿ ದೆಕ್ಕೋದಿಲ್ಲೆ ದೆಕ್ಕದೆ ಒಂಚೂರು ಬೋರ್ ಆಂಡ ಈಗೋಸ್ಕರ ಒಂಚೂರು ಪಿದೈ ಖುಷಿನ ಅವೊಂದು ತೂದು ಅಂಚಿ ಬೇತೆ ದಾದಾಂಡಲ್ಲಿ ಎಲ್ಲೆಲ್ಲಿಯ ಬೇಲೆ ಮಲ್ತಿನ ಅಪ್ಪಗ ಬಾಜನ ದೆಕ್ಕೋದು ಪುನಗ ಬೋರ್ ಉಪ್ಪುಂಡದೆ ಅವು ಬೋರ್ ಪೋಪುಡು ಅಂಚ ಮಾತ ಕತೆ ಇನಿ ದಾದಾ ಪಂಡ ಲಂಚ್ ಕಟ್ಟಿದೆ ನನ್ನ ಹಸ್ಬೆಂಡ್ಗೆ ಇಡ್ಲಿ ಪತೊಂದು ಪೋದು ಆಫೀಸ್ಗೆ ತಿನ್ಲೆ ಅಂದ್ರೆ ನೀ ಬ್ರೇಕ್ಫಾಸ್ಟಿಗೆ ದಾದೆ ಗೊತ್ತಿದೆ ಅಂತ ತುಚ್ಪ ವ್ಯಾಡ್ದು ನೀಕು ಜಸ್ಟ್ ಗೆಸ್ ಮಲ್ಪಲೆ ನಾ ಫೇವ್ರೇಟ್ ಒಂದು ವೇ ಹಿಂಟು ದಾದಪ್ಪು ರವಿ ಇಡ್ಲಿ ಒಂದು ಕಟ್ಟದೆ ಯಾನು ಮಾತ 2 ಬಾಕ್ಸ್ ಇಡ್ಲಿ ಬೊಕ ಬೋಡಿತ್ತು ಒಂಚು ಪದಗಿದ ಗಶಿ ಅವು ಮಾತ ಕಟ್ಟದ ಉದ್ದೀತೆ ಬಟ್ ಆರೆಗ್ ಬುರ್ಚಿ ಅನ್ ಪಂಡದ್ ಬುರ್ದು ಬೋತಾರೆ ಅಂಚ ಮುಖದ ಅದು ಮಲ್ಪುನು ಖಾಲಿ 2 ಇಡ್ಲಿ ಒರಿದು ನೆಟ್ಟು ಮೂಜಿತ್ತು ನಾನು ಒಂಚಿ ಎಂಚನ ತಿಂದೆ ನನ್ನ 2 ಉಂಡು ವೇಸ್ಟ್ ಆಪುಜಿ ಇಂಕ್ ರವೆ ಇಡ್ಲಿ ಪಂಡ ಇಷ್ಟತೆ ಬಯ್ಯ ಬಡ ಅನ್ನೋದು ಒಂದೇನೆ ಜಸ್ಟ್ ಕೈಟು ಪತೊಂದು ತಿಂಪೆ ಮಿನಿ ಆಂಡಲ್ಲ ತಿಂಪೆ ಬಡ ಆಯ್ಚಿನಲ್ಲೂ ತಿಂಪೆ ರವೆ ಇಡ್ಲಿ ಅಂತ ಹಿಂಗೆ ಮಸ್ತ್ ಇಷ್ಟ ಹಿಂಗೋಸ್ಕರ ನಿಕಲೆ ಗೊತ್ತಿಲ್ಲತ್ತೆ ಅಂಚ ಮಾತ ಕತೆ ಬೊಕ್ಕ ಕಜುಪು ಮಾತ ಕಿಚನ್ದ ಮಾತ ಕೆಲಸ ಆತನ ಅಟಿಲ್ಲ ಬೇಲೆ ಮಾತ ಆತನ ಬಟ್ ಬಾಜನ ಒಂಚೂರು ಬೆಕ್ಕರೆ ನಾನು ಚೂರುಂಡು ಬೋರ್ ಆಡಿತ್ತು ಅಂಚ ಬೊಕ್ಕ ಪೂರ ಕಿಚನ್ದ ಫುಲ್ ಫಿನಿಶ್ ಮಂತಿದ್ದು ನಮ್ಮ ಬೊಕ್ಕ ಪಾತೆರ್ಗಾವೆ ಫುಲ್ ಕ್ಲೀನ್ ಮಂತಿದೆ ಅಂತಿದೆ ಒಬ್ಬನಿದ್ದೆ ಕಿಚನ್ ಹಿಡ್ದು ಪಿರ ಇಂಕು ಎಂಟ್ರಿ ಏಪ ಪಂಡ ಒಂಜಿ 11:30 12 ಅನ್ನಾಗ ಒಂದಕ್ಕೆ ಎಂಟ್ರಿ ನುಪ್ಪು ದಿಯರೆ ಉಂಡತೆ ಅಪ್ಪಗ ಒಂಜಿ ಎಂಟ್ರಿ ಕೊಡ್ಪೆ ಬೊಕ್ಕ ತನಿಷ್ ಬೇಗ ಬರ್ಪೆ 1 o'clock ಬೇಗ ಮಾತ ಬೇಲೆಲ್ಲ ಮುಗಿಯಾಗ ಆಗಿಲ್ಲ ಲೈಕ್ ಸಿಕ್ಕಾದ ಡನ್ ಟೈಮ್ ಆತುಂಡು 10:05 ಆತುಂಡು ಟೈಮೇ ನಾ ಕಿಚನ್ದ ಮಾತ ಬೇಲೆ ಆಂಡು ಮಾತ ಆತುಂಡು ಅವೇ ಕುಕ್ಕಿಂಗ್ ನಾನು ಉಪ್ಪೊಂಜಿದಿ ಓಡೋ ಮೂಲಲೆ ಖುಷಿನ ಕಿಚನ್ ಎತ್ತು ಸಾರಿ ಚಿಕನ್ ಬೇಯರೆ ಉಂಡು ಬೊಕ್ಕ ಒಂಜಿ ರಾಶಿ ಬಾಜನ ಎತ್ತಿನ ಮುಲ್ ತೋಜುಡು ಅವು ಮಾತ ದೆಕ್ಕದಾಂಡು ನೀ ಜಾಸ್ತಿ ಎತ್ತುಂಡು ಸೊ ಬಾಜನ ದೆಕ್ಕರನೆ ಒಂಜಿ ಆತು ಟೈಮ್ ಪೋಂಡು ಬೊಕ್ಕ ಮಾತ ಆಂಡು ಐ ಆಮ್ ಸೋ ಹ್ಯಾಪಿ 10:05 ಆತಿನ ಮಾತ್ರ ಬಟ್ ಕಿಚನ್ದ ಬೇಲೆ ಮಾತ್ರ ಆತು ಎಂತೋ ಜೈನಿಕಲೆ ಗೊತ್ತುಂಡು ಮುಗಲುಂಡು ಅಂದು ಪಿದಾಯ್ಡು ಮಸ್ತ್ ಬೇಲೆ ಉಂಡು ರೂಮ್ ಮಾತ ಸೆಟ್ ಮನ್ಪೊಡು ಹಾಲ್ ಸೆಟ್ ಮನ್ಪೊಡು ಡೈನಿಂಗ್ ಹಾಲ್ ಸೆಟ್ ಮನ್ಪೊಡು ಕಜಾ ಹೊಡ್ಪೊಡು ನೆಲ ಹೊಚ್ಚೋಡು ಬೊಕ್ಕ ಮೇನ್ ಆದ ಮುಖ್ಯವಾದಂತಹ ಕೆಲಸ ಇದು ಬಟ್ಟೆ ಕಾಣಿಸ್ತಾ ಉಂಟಾ ಅದು ಒಗ್ದಿರುವಂತಹ ಬಟ್ಟೆಗಳು ಕುಂಟು ನ್ಯಾನ್ ಕಾಪು ನುಂಜಿ ಸಾರಿ ಯಾನಿಕಲೆ ಚೂರ್ಲ ತೋಜೊಂದಿಚ್ಚಿ ತೋಜುವೆನ ಚೂರ್ಲ ತೋಜೊಂದಿಜ್ಜತ ಸೋ ಬ್ಯಾಡ್ ದಾದಾ ಪಂಡ ಒಂದು ಆ ಕುಂಟುಂಡತೆ ಯಾನ್ ಕಾಪು ನೊಂಜಿ ಅರ್ಧ ಗಂಟೆದ ದೊಂಬು ತಿಕ್ಕೊಂಡಲೆ ಅವು ಪ್ಲೀಸ್ ಯಾನೊಂಜಿ ಕುಂಟೊಂಜಿ ನುಂಗಾವೆ ಅಂದು ಬಟ್ ದೊಂಬು ಬರರೆ ಸಾಧ್ಯನೇ ಇಜ್ಜಿ ಅಂಚ ಒಂದಿತ್ತೆ ನೆಲಕ್ಕೆ ಪಾಡ್ದು ಅವೊಂಜಿ ನೆಲಕ್ಕೆ ಪಾಡ್ದು ಬುಂಡ ಬಟ್ ಐಡು ದುಮ್ಮು ಯಾನ್ ನೆಲತ ಬೇಲೆ ಮಲ್ಪೊಡತೆ ಮಸ್ತ್ ಕೆಲಸ ಉಂಡು ಕಂಟಿನ್ಯೂ ಮಲ್ಪೆ ವಾಟ್ ಟು ಡೂ ಓಕೆ ಯಾನು ಇನ್ನಿತ ವೀಡಿಯೋನು ಎಲ್ಲ ವ್ಲಾಗ್ ಎಂಡ್ ಮಲ್ಪೆ ಬಟ್ ಎಂಡ್ ಮಲ್ಪುನೇರ್ದುಂಬು ಒಂಜಾತು ವಿಷಯ ಪನರೆ ಉಂಡು ನಿಕಲೆಗ್ ದಾದಾ ಪಂಡ ಭಗವದ್ಗೀತೆದ ಒಂಜಿ ಅಧ್ಯಾಯನ ಯಾನ್ ಈ ವಿಡಿಯೋ ಎಂಡ್ ಆಪುನೇರ್ದುಂಬು ಪನ್ಪೆ ಬಟ್ ಈರ್ ಭಗವದ್ಗೀತೆ ಓದುದರ ಅಂದಕ್ಕೇಂಡ ಯಾನ್ ನನಲ ಓದುದುಜಿ ಲೈಫುಡ್ ಎನ್ನದೆ ಓದೋಡು ಒಂದೊಂಜಿ ಬುಕ್ಕುನು ಓದೋಡು ಈತು ಮಲ್ಲ ಆತ ನಮ್ಮ ದಾಯಿ ಈತು ಮಲ್ಲ ಆತ ಈ ಒಂಜಿ ಮುಖ್ಯವಾಯಿನ ಪುಸ್ತಕನೇ ನಮ್ಮ ಓದುಜಿಂಡ ನಮ್ಮ ದಾಯಿಗೆ ಈ ಜನ್ಮಡು ಬದುಕುದ ಅಂದು ಎಂಕ್ ಫೀಲ್ ಆಪುಂಡು ಬಟ್ ಒಯ್ಕಲ ಟೈಮ್ ಅಂದು ಬರೋಡು ಅವು ನಮ್ಮ ಕೈക്ക് ಬತ್ತು ಎತ್ತೋಡು ಪಂಡ ಐಕೊಂಜಿ ಸಮಯ ಅಂದು ಬೋಡು ಅವು ಸಮಯಕ್ಕೆ ಬೈದಜಿ ಇನ್ಫ್ಯಾಕ್ಟ್ ಅನಿಷ್ಟ ಶಾಲೆಡ್ ಭಗವದ್ಗೀತೆ ಕಲ್ಪಾವೇರು ಬೊಕ ಐಡೊಂಜಿ ಎಲ್ಲೇ ಬುಕ್ ಎಂಕುಲೆ ಕೊರ್ಪಾದ ಯಾನ್ ಓರ ಸ್ಟಾರ್ಟ್ ಮಲ್ತೆ ಬಟ್ ಅವು ಕಂಟಿನ್ಯೂ ಮಲ್ಪರೇನ ಆಯ್ಜಿ ಜಸ್ಟ್ ಒಂಜಿ ಪೇಜ್ ಓದಿದಿನ್ ಮಾತ್ರ
ಅವು ಪಂಡ ದಾದಾನ ಒಂಜಿ ಡಿಸ್ಟರ್ಬೆನ್ಸ್ ಆಪುಂಡು ಅಥವಾ ದಾದಾನ ಆಪುಂಡು ಹೆಂಗೆ ಕಂಟಿನ್ಯೂ ಮಲ್ಪರೆ ಆವೊಂದಿಜ್ಜಿ ಅಂಚಾದ ಯಾನೇನದೆ ಅವು ಎಲ್ಲಿಯ ಬುಕ್ಕು ಎಂಕೊಂಜಿ ಮಲ್ಲ ಬುಕ್ಕೆ ಬೋಡು ಸಂಪೂರ್ಣವಾಯಿನ ಭಗವದ್ಗೀತೆನೇ ಬೋಡು ನಮಕ್ ಸಮಯ ಬರೋಡ್ಗೆ ಒವ್ವೇ ಕೆಲಸಗ್ಲ ದಾದ ಜೀವನಡು ದಾದ ನಡಪಡು ಒವ್ವೇ ಒಂಜಿ ಎಲ್ಲಿಯ ಬೇಲೆ ನಡಪುಂಡಲ್ಲ ನಡಪರೆ ಇತ್ತುಂಡಲ್ಲ ಐಕೊಂಜಿ ಸಮಯ ಅಂದು ಬೋಡುಗೆ ಬಹುಶಃ ಮೋಸ್ಟ್ಲಿ ಅವು ಸಮಯ ಎಂಕ್ ಬೈದಿಜ್ಜಿ ತುಕ ಐನಾತು ಬೇಗ ಒಂಜಿ ನಿರ್ಧಾರ ಮಲ್ತದೆ ಆ ಪುಸ್ತಕನ ಓದೋಡು ಅಂದ್ ತುಕ ಎಂಕ್ ಎನ್ನ ಟೈಮ್ ಏಪ ಬರ್ಪುಣ ಬುಕ್ಕನ್ನು ಓದಾರೆ ಅಂದು ತೂಕ ಏರ್ ಮಾತು ಆಲ್ರೆಡಿ ಓದಿದಾರೆ ಕಮೆಂಟ್ ಮಲ್ತು ಪಲ್ಲೆ ಕೆಲವೇರು ಒಂಜಿ ಸಲ ಓದುದು ಓಕೆ ಓದುದಾಂಡು ಅಂದು ಎನ್ನದವೇನು ಬಿಟ್ಬೇರೆ ಬಟ್ ಎನ್ನ ಪ್ರಕಾರ ಒಂಜಿ ಸಲ ಓದುದು ಅರ್ಥ ಮಲ್ತು ನಂಚಿನ ವಿಷಯನೇ ಅತ್ತವು ಎಂಕ್ ಫೀಲ್ ಆಪುಂಡು ನಿಕುಲು ಪ್ರತಿ ಸಲ ಮುಗಿಬೋಕ ಅವೆನ್ಪಿರ ರೀಸ್ಟಾರ್ಟ್ ಮಲ್ಪುಡು ಫಿನಿಶ್ ಮಲ್ಪೊಡು ಬುಕ್ ಒಂದು ಆಪುಂಡು ಎಂಕ್ ಫೀಲ್ ಆಪುಂಡು ದಾದಾಪಂಡ ಎಂಕುಲು ಪ್ರತಿ ಸಲ ಆ ಪುಸ್ತಕ ಓದುನಗಲ ಐಟು ಹೊಸ ವಿಷಯ ತೆರೆಯೊಂದು ಪೋಪುಂಡು ಹೊಸ ತೊಂಜಿ ದಾದವನ್ಪೇರು ಜ್ಞಾನೋದಯ ಆಪುಂಡು ಎಡ್ಡೆ ರೀತಿ ದಂಚಿನ ಜ್ಞಾನೋದಯ ಮನಸ್ಸು ಮಸ್ತು ಶುದ್ಧ ಆಪುಂಡು ನಮ್ಮ ಲೈಫ್ ಮಾತಿರ್ಲ ಎನ್ನುವ ಮನುಷ್ಯ ಪನಿಬೋಕ ಇಜ್ಜಪ್ಪ ಎಂಕುಲು ಇಂಚೆನೆ ಒಪ್ಪೋಡು ಎಂಕುಲು ಕರೆಕ್ಟ್ ಆದ ಒಪ್ಪೋಡು ಎಂಕುಲು ಪಾಸಿಟಿವ್ ಥಿಂಕಿಂಗ್ಡೆ ಒಪ್ಪೋಡು ನಮ್ಮ ಎಡ್ಡೆನೇ ಮಲ್ಪೋಡು 4 ಜನಕ್ಕೆ ಉಪಕಾರ ಮಲ್ಪೋಡು ಬೊಕ್ಕ ಇತ್ತೆ ಜನಕ್ಕೆ ಮಸ್ತ್ ಒಬ್ಬ ಇದ್ದಂಡು ಎಡ್ಡೆ ಉಂಡು ಈ ಜನ್ರೇಷನ್ ಮಸ್ತ್ ಎಡ್ಡೆ ಉಂಡು ಒಂಚೂರು ಈ ಒಂಜಿ ಪೀರಿಯಡ್ ಇತ್ತಿನ ಜನಕ್ಕುಲು ಎಡ್ಡೆ ಅಂತ ಹೆಂಗೆ ಫೀಲ್ ಆಪುಂಡು ದಾಯಪಂಡ ಏತ್ ಹಾಳು ಮಲ್ಪರೆ ಪುಂಡಲ್ಲ ಕೆಲವೇರು ಪೂರ ಸಡನ್ ಆಗಿ ಚೇಂಜ್ ಆಪೇರು ಸಡನ್ ಆದೊಂಜಿ ಜ್ಞಾನೋದಯ ಆಪುಂಡು ಓಕೆ ನಮ್ಮ 4 ಜನಕ್ಕೆ ಉಪಕಾರ ಮಲ್ಪೋಡು ಅಂತ ಪನ್ಪುನ ಭಾವನೆ ಬರೋನುಂಡು ಇತ್ತೆದ ಕಲೆಗೆ ನಮ್ಮ ಏತ್ ಎನ್ನುಂಡಲ್ಲ ಅಂಚೊಪ್ಪೋಡು ಇಂಚೊಪ್ಪೋಡು ಎಡ್ಡೆ ರೀತಿ ಉಪ್ಪೋಡು ಎಡ್ಡೆ ಸಾದಿಗೆ ನಡಪೋಡು ಒಂದು ಏತ್ ಎನ್ನುಂಡಲ್ಲ ಎಂಕಲ್ನ ಸುತ್ತಮುತ್ತ ನೆಗೆಟಿವ್ ಜನಕ್ಕುಲು ಉಪ್ಪೇರು ಎಂಕಲ್ನ ಸುತ್ತಮುತ್ತ ದಾದನ ಒಂಜಿ ಅವು ನೆಗೆಟಿವ್ ಎನರ್ಜಿ ಉಪ್ಪುಂಡು ಅಪ್ಪಾಗ ನಮಗೆ ಗೊತ್ತಿಜ್ಜಂದೇನೆ ಅವು ಒಂಜಿ ಥಾಟ್ ಬರ್ಪುಂಡು ಒಂಜಿ ಕೆಟ್ಟ ಆಲೋಚನೆ ಬರ್ಪುಂಡು ಅವು ಪೂರ ಕಡಿಮೆ ಮಲ್ಪೋಡು ಪಂಡ ಈ ಬುಕ್ ನಮ್ಮೊಟ್ಟು ಲೈಫ್ ಲಾಂಗ್ ಉಪ್ಪೋಡು ಅಂತ ಹೆಂಗೆ ಫೀಲ್ ಆಪುಂಡು ಈ ಬುಕ್ ದಾದ ಪಂಡ ನಮಗೆ ಒಂಜಿ ಬೆಸ್ಟ್ ಫ್ರೆಂಡ್ ಇತ್ತಿನ ಲೆಕ್ಕ ನಮ್ಮ ಕೃಷ್ಣನೇ ಬತ್ತು ದಾದನು ಪನ್ಯ ಲೆಕ್ಕ ಆಪುಂಡು ಒಂದು ಹೆಂಗೆ ಆಪುಂಡು ಐ ಡೋಂಟ್ ನೋ ನನ್ನಲ್ಲ ಬುಕ್ ಓದುದುಜಿ ನಮ್ಮ ಒಂಜಿ ಸಡನ್ ಆದ ಅವು ಬುಕ್ ದೊಟ್ಟು ನಮ್ಮ ಇತ್ತುಂಡ ಅವು ಬೆಸ್ಟ್ ಫ್ರೆಂಡ್ ಎಂಕಲ್ ನೋಟ್ ಇತ್ತುಂಡ ಬುಕ್ ಬೆಸ್ಟ್ ಫ್ರೆಂಡ್ ಎಂಕಲ್ ನೋಟ್ ಇತ್ತುಂಡ ಎಂಕುಲ್ ಸಡನ್ ಆದ ಅವು ಒಂಜಿ ನೆಗೆಟಿವ್ ಥಿಂಕಿಂಗ್ ಪೋಂಡಲ್ಲ ನಮಕ ಓದಿನ ಒಂದು ಇಜ್ಜಿ ಇಂಚೊಪ್ಪರೆ ಬಲ್ಲಿ ಓಕೆ ಅನ್ನ ವೇ ಸರಿ ಇಜ್ಜಿ ಅನ್ನ ಇಂಚನೆ ಪೋಡು ಎಡ್ಡೆ ಸಾದಿಡೆ ಪೋಡು ನಮಗೆ ಸಡನ್ ಆದ್ ರಿಯಲೈಸ್ ಆವು ಒಂದು ಎಂಕ್ ಫೀಲ್ ಆಪುಂಡು ಅಂಚಾದು ನಿಕುಲ್ ಹೊರ ಓದುದಿತ್ತಾಡ ಮಿನಿ ಪ್ಲೀಸ್ ಪಿರ ರೀಸ್ಟಾರ್ಟ್ ಮಲ್ಪಲೆ ಪಿರ ಕಂಟಿನ್ಯೂ ಮಲ್ಪಲೆ ಎನ್ನ ಟೈಮ್ ನನೆಲ್ಲ ಬೈದುಜಿ ಎಂಕ್ ಫೀಲ್ ಆಪುಂಡು ವೇಸ್ಟ್ ಯಾನು ಒಂದು ಅಟ್ಲೀಸ್ಟ್ ತನೀಶ್ ಆಂಡಲ ಶಾಲೆಡ್ ಆಂಡಲ ಕಲ್ತೊಂದುಲೆ ನನ್ನೆಲ್ಲ ಸ್ಟಾರ್ಟ್ ಮಲ್ತಿದ್ದುಜಿ ಅವೊಂಜಿ ಹ್ಯಾಪಿ ಫೀಲಿಂಗ್ ಉಂಡು ಎಂಕ್ ಶಾಲೆಡು ನೆನ್ ಕಲ್ಪೊಂದುಲ್ಲೆರತ್ತ ಎಂಕಲೆ ಗೌ ಮಾತ ಇಲ್ಲಡ್ ಕಲ್ಪಾರೆ ಆ ಒಂದು ಉಪ್ಪುಜಿ ಕಲ್ಪಾವಡು ಒಂದು ಪೇರೆಂಟ್ಸ್ ಏನುಂಡಲ್ಲ ದಾದಾ ಆಪುಂಡು ಪಂಡ ನಮಕ್ ಕಲ್ಪರೆ ಟೈಮ್ ತಿಕ್ಕುಜ ದಾದನ ಆಲಸ್ಯ ಆಪುಂಡು ಅಂಚ ಮಾತ ಆಪುಂಡು ಶಾಲೆಡ್ ಕಲ್ಪ ಒಂದುಲ್ಲೇರ್ ಪಂಡ ನಮಕ್ ಒಂಜಿ ತರ ಸ್ಯಾಟಿಸ್ಫ್ಯಾಕ್ಷನ್ ಸೊ ಅಂಚಾದು ತನಿಷ್ನ ಶಾಲೆದ ಮಿತ್ತೆ ಎಂಕೊಂಜಿ ಪ್ರೌಡ್ ಫೀಲಿಂಗ್ ಉಂಡು ಎಂಕೊಂಜಿ ಹ್ಯಾಪಿ ಫೀಲಿಂಗ್ ಉಂಡು ಅಟ್ಲೀಸ್ಟ್ ಅವು ಮಾತ ಕಲ್ಪ ಒಂದುಲ್ಲೇರ್ ಜೋಕುಲೆಗೆ ಎಡ್ಡೆಂತಿನ ಅಂದು ಖುಷಿ ಉಂಡು ಈ ಬುಕ್ ಓದಿನ ಸಮಯಕ್ಕೆ ಏಪ ಬರ್ಪುಣ ಗೊತ್ತುಜಿ ತೂಕ ಸ್ಟಾರ್ಟ್ ಮಲ್ಪುವೆ ಯಾನು ಓದುವೆ ಅಂದು ಏತೆನ್ನುಂಡಲ್ಲ ಬುಕ್ ಆನ್ಲೈನ್ ಆಂಡಲ ಕನಪವೆ ಅಂದು ಏತೆನ್ನುಂಡಲ್ಲ ಬೊಕ್ಕ ನೆಕ್ಸ್ಟ್ ಮಿನಿಟ್ಗೆ ಮರತು ಪೋಪುಂಡು ದಾದನ ಒಂಜಿ ಆಪುಂಡು ಲೆಟ್ಸ್ ಸಿ ಮೈಂಡ್ ಒಂಜಿ ತೂಕ ಏಪ ಬರ್ಪುಣ ಎನ್ನ ಟೈಮ್ ಅಂದು ಆಂಡ ಇನಿ ಯಾನೆ ಕಲೆಗ್ ಐತ ಒಂಜಿ ಅಧ್ಯಾಯ ಪನೊಂದುಲೆ ಓದಂದೆ ಎಂಚ ಪನ್ಪರೆ ಪಂಡ ನಮಕ್ ಮೊಬೈಲ್ ತಿಕ್ಕೊಂಡು ಅವಳು ದಾದಾಂಡಲ ಟಿವಿಡ ಐಟ ನೆಟ ಕೆಲವು ಒಂಜಿ ಅಧ್ಯಾಯ ನಮಕ್ ಗೊತ್ತಿಜ್ಜಂದನೆ ಓದುದು ಪೋಪುಂಡು ಗೊತ್ತಿಜ್ಜಂದೆ ಒಂಚೂರು ತೆರೆಯೊಂದು ಪೋಪುಂಡು ಹೋಲ್ ಬುಕ್ ಓದನೆಕ್ಲ ಇಂಚ ಚೂರು ಓದನೆಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಬಟ್ ಆ ಚೂರು ತೆರಿನಗನೆ ನಮಕ್ ಮೈಂಡ್ ಒಂಜಿ ಥರ ಕರೆಕ್ಟ್ ಅತ್ತ ಒಂಜಿ ಥರ ರಿಫ್ರೆಶ್ ಆಪುಂಡು ಮೈಂಡ್ ಅಪ್ಪಾಗ ಕ್ಯೂರಿಯಾಸಿಟಿ ನನ್ನೆಲ್ಲ ಜಾಸ್ತಿ ಆಪುಂಡು ಅಂಚ ಪೂರ ಬುಕ್ ಓದುಂಡ ಏತು ಫ್ರೆಶ್ ಆಪುಂಡು ಮೈಂಡ್ ಏತು ಮನಸ್ಸು ಶುದ್ಧ ಆವು ಒಂದು ಎಂಕ ಆಪುಂಡು ಅಂಚ ಅದು ಇನಿ ಒಂಜಿ ಅಧ್ಯಾಯ ನಿಕಲೆಗ್ ಪನ್ಪೆ ದಾದ ಪಂಡ ಒಂದು ಶ್ರೀಕೃಷ್ಣ ಅರ್ಜುನಕ್ ಪಂತಿನಂಚಿನ ಪಾತೆರ ದಾದ ಪಂಡ ಈ ದೇಹಡು ಏರು ವಾಸ ಮಲ್ತೊಂದುಲ್ಲೆ ಆಯನು ಈ ಕೆರರೆ ಸಾಧ್ಯನೇ ಇಜ್ಜಿ ಅಂಚಾದು ಈ ಜೀವಿಗೋಸ್ಕರ ಈ ದುಃಖ ಪಡುನ ಕಾರಣನೇ ಇಜ್ಜಿ ಅಂದ್ ಬಹುಶಃ ಒಂದು ಅರ್ಜುನ ಏರೆನ ಕೆರ್ನಾಗ ಮಿನಿ ಯುದ್ಧ ಆನಾಗ ಅಪಗ ಮಿನಿ ದುಃಖ ಡುಪ್ಪುನ ಸಂದರ್ಭಡ್ ಈ ಪಾತೆರ ಕೃಷ್ಣ ಅರ್ಜುನ ಪಂತೆರ್ ತೋಜೋಡು ಹೆಂಗೆ ಗೊತ್ತುಜಿ ಎಕ್ಸಾಕ್ಟ್ಲಿ ಮೇ ಬಿ ವರ್ಡ್ಸ್ ತೂನಾಗ ಹೆಂಗೆ ಕಂಚೋ ಫೀಲ್ ಆಪುಡು ಓಕೆ ಆತ ಇನ್ನಿತ ವೀಡಿಯೋ ನಿಕಲೆಗ್ ಮಾತೆರೆಗ್ಲ ಇಷ್ಟ ಅಂದೆನ್ವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತ ಬೇಗ ಬಕ್ಕೊಂಜಿ ಪಸತಾಯ್ನ ವೀಡಿಯೋಡು ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಶೇರ್ ಮಲ್ಪಲೆ ಪ್ಲೀಸ್ ಶೇರ್ ಮನ್ಪಲೆ ಬಾಯ್